ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಉಡಲ್ದಿಂಜೆ ಸ್ವಾಗತ. ಅಂಚ ಇನಿ ನಿಕಲ್ನ ಮಾತ ಒಂಜಿ ಡೌಟ್ ಉಂಡು. ಅಂಚನೆ ಮಸ್ತ್ ಜನ ಎನ್ನೊಂದುಪ್ಪೆರ್, ಮಸ್ತ್ ಜನ ಕೇಂದೆರ್. ಅಂಚ ಅವಿನೊಂಜಿ ಕ್ಲಿಯರ್ ಮಲ್ಪುಗ ಪಂದ್ಯಾನ ಇನಿ ವಿಡಿಯೋದ ಎದುರುಡು ಬೈದೆ. ಅಂಚ ಮಾತೆರ್ಲ ಎಂಚೊಲ್ಲರ್ ಎನ್ನ ವ್ಲಾಗ್ ತೂಪರ್ ಕೆಲವರು ಎಂಚೊಲ್ಲರ್ ಕೇಂದರ್ ಯಾನ ರಿಪ್ಲೈ ಪಿರ ಮಲ್ಪ ಎಂಚೊಲ್ಲರ್ ಪಂದ್ ದಾಯಪನ್ನಗ ಮಾತಿರ್ಲ ಖುಷಿ ಉಪ್ಪುನನೇ ಮುಖ್ಯ. ಉಪ್ಪುನ ಒಂಜಿ ದಿನ ಬರ್ರೆಗ್ಗೆ, ಒಂಜಿ ದಿನ ಬದುಕರೆಗ್ಗೆ, ಒಂಜಿ ದಿನ ಸಯ್ಯರೆಗ್ಗೆ. ಅಂಚ ಉಪ್ಪುನ 3 ದಿನಟು ಖುಷಿ ಆದ್ ಕುಡೋರಿಯಡ ನಂಜಿ ಮಚ್ಚರ ದಾಲ ಮಲ್ಪಂದೆ ಕುಡೋರಿಯನ ಏಳಿಗೆಲ್ನ ಬಯಕೊಂದು ತಾಲ್ನ ಏಳಿಗೆ ಮಲ್ತೊಂದು ಉಪ್ಪುನೆ ನಿಜವಾಯಿನ ಮನುಷ್ಯಗೆ. ಅಂಚ ಇತ್ತೆನ ವಿಡಿಯೋದ ಬೈದಿಂದ ಆಯ್ಕೆ ಪನ್ನಗ ಕೆಲವರಿಗೆ ಕೇಂದೇರು ಇದು ಯೂಟ್ಯೂಬ್ ಎಂಚ ಮಲ್ತೀನಿ, ಯೂಟ್ಯೂಬ್ ಸ್ಟಾರ್ಟ್ ಎಂಚ ಮಲ್ತಾರು. ಅಂಚ ಇರಿಗಿತ್ತೆ ಯೂಟ್ಯೂಬ್ ಏತು ಕಾಸು ಬರೋಂದುಂಡು ಮಾತ ಕೇಂದರ್ ಪಂಡ ನಿಗಲ್ನ ಕೇನ್ನೆಡ್ದಾಲ್ ತಪ್ಪಿಜ್ಜಿ ದಯಪನ್ನಗ ಒಂಜಿ ಕೇನ್ನನೆ. ಅಂಚ ನಾನು ಕೆಲವೇರು ಇತ್ತೆ ಒಂಜಿ ರೀಸೆಂಟ್ ಬೈದಿನ ಅಪ್ಡೇಟ್ಲ ಒಂತೆ ಕನ್ಫ್ಯೂಷನ್ ಆತಿರು. ನನ್ನ ವೀಡಿಯೋಗು ಕಮೆಂಟ್ ಬರ್ಪಿನ ಮಸ್ತ್ ಕಮ್ಮಿ ಆತುಂಡು, ಲೈಕ್ಸ್ ಬರ್ಪಿನಂತೂ ಪನ್ಪಿನೇ ಬರ್ಚಿ ಮಸ್ತ್ ಕಮ್ಮಿ ಆತುಂಡು. ಅಂಚ ವೀಡಿಯೋ ತೂದು ಲೈಕ್ ಮಲ್ತೊಂದಿತ್ತಾರೆ ಮಸ್ತ್ ಜನ. ಒಂಜಿ ವೀಡಿಯೋಗೆ ಒಂಜಿ 5 ವಾಚ್ ಪರ್ದು ಮಿತ್ ಲೈಕ್ ಬರೋಂದಿತ್ತು ನೆಂಕ್ ಇಂಚಪ್ಪ ಲೈಕೆ ಕಮ್ಮಿ ಬುರೊಂದುಂಡು. ದಾಯಪನ್ನಗ ಲೈಕ್ ಪಾಡ್ನೆ ಹಿಡ್ದು ಮೊಲೆಗಂತೆ ಜಾಸ್ತಿ ಕಾಸು ಬರ್ಪುನದಾನೆ, ಕಮೆಂಟ್ ಪಾಡುಂಡ ನನಾತ್ ಬರ್ಪುನದಾನೆ ಅಂದು ಎಗ್ಗದಾದ ಬನ್ನಕ ಆಯ್ತು ತುಲೆ ಮೂಗು ಬದ್ದಾದ. ಅಯ್ಯೋ ಹೆಲ್ತ್ ಹುಷಾರಿಚ್ಚಿ ಆಯ್ತು ಎಡಿಯಟ್ಟು ಯಾನು ವೀಡಿಯೋದ ಪಾತ್ರೆಗೆ ತಾಯಿ ಬಂದಾಗ ಕಣ್ಣ ನೀರು ಬರೋದುಂಟು ಮುಲ್ತದತ್ತು ತೆಮ್ಮ ಮಾತ್ರ ನೀ ತೆಮ್ಮ ಎಂತು 2 ವಾರಡು ಈ ಒಂಜಿ ಶೀತ ತೆಮ್ಮ ಐತ ನಡುಟು ಗಳಿಗೆ ಜ್ವರ ಬರ್ಪಿನಿ. ಈ ತಾಂಡಲ ಕ್ಲೀನಿಕ್ ಪೋತುಜಿ, ಕ್ಲೀನಿಕ್ಗೆ ಪೋಚಿ ನಿಂಚಿ ದಾಯ ಬನ್ನ ಕ್ಲೀನಿಕ್ಡ್ 30-40 ಜನ ಅವಲೇ ಉಂತೋದು ಉಪ್ಪೆರು. ಅಂಚದು ಹೊರ ಪೋಪಿನಿ ಪಿರ ಬರ್ಪಿನಿ ತೂನಗ ಜನ ಕುಡಲ ಉಪ್ಪೆರು. ಅದಕ್ಕೋಸ್ಕರ ಕ್ಲೀನಿಕ್ ಪೋತುಜಿ ಮರಣಿನ ಕಂಡನಿ ಮರ್ದು ಕನತು ಕೊರಿ 2 ಸಲ ಮರ್ದು ಕನತಿ 2 ಸಲ ಇಟ್ಲ ಕಮ್ಮಿಜ್ಜಿ. ದಾಯ ಪನ್ನಗ ನಮ್ಮ ಪೊಂಜೋಕುಲು ಇಲ್ಲಾಡು ಬೇಲೆ ಮಲ್ತೊಂದಿಪ್ಪು ಅಟಿಲ್ದ ಕುಂಟಾರ್ದು ನಾ ಬಾಜಿನ ತೆಕ್ಕುನ ಅದಾಗ ನೀರು ಕೈಪಾಂಡ ಕಮ್ಮಿ ಆಪುಜಿ. ಅಂಚ ಉಪ್ಪಾಡು ಟಾಪಿಕ್. ಅಂಚ ಕೆಲವೇರು ಎನ್ನದಾರು ದಾದನ್ನಾಗ ಯೂಟ್ಯೂಬುಡು ಏತು ಕಾಸು ಬರೋಂದುಂಡು ಬೊಕ್ಕ ಯೂಟ್ಯೂಬ್ ಎಂಚ ಮಲ್ತರು, ಯೂಟ್ಯೂಬ್ದ ಪಿರೋಡು ಇರ್ನ ಸಪೋರ್ಟರ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪರೆಗ ಕಾರಣ ದಾದಿ ಇಂದು ಪೂರ ಹಾಕ್ಯನೊಂದಿತ್ತಾರೆ. ಒಂಜಿ ದಿನ ಬರೋಡು ಪಂಡ್ರೆಗಿಂದ ನಾನು ಕಾತೊಂದಿತ್ತೆ. ಅಂಚ ಇನಿ ಪನ್ಕ ಬಂದಿನಿ ದಿನ ಬರ್ನ ಮಟ್ಟ ನಮ್ಮ ಕಾಪರೆ ಆಪುಜಿ ಮಾತ ಬೊಡ್ತಲ ಕೆಲವರ ದಿನ ಬತ್ತಜಿಡಲ್ಲ ಪಾತೆರಡ ಆಪುಂಡು. ಅಂಚ ದಿನ ನಮ್ಮ ಎನ್ನು ಲಕ್ಕ ಬರ್ಪುಜಿ, ನಮ್ಮ ಎನ್ನು ಲಕ್ಕ ದಿನ ಬರೋಡು ಆತಿ. ಅಂಚ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪರೆಗ್ ಕಾರಣದ ಆಲೆಜ್ಜಿ ನಾನು ಫಸ್ಟ್ ಒಂಜಿ ಚಾನಲ್ ಮಲ್ದೆ ತೊಲೆ ಸುರೂಕೊಂಜಿ ಚಾನಲ್ ಮಲ್ದೆ. ಒಂದೇನ 2ನೇ ಚಾನಲ್ ನನರ ಪನೊಂದುಲ್ಲೆ ಒಂದೇನ 2ನೇ ಚಾನಲ್ ಒಂದು ಸುರುತ ಚಾನಲ್ ಹತ್ತು. ಯೂಟ್ಯೂಬ್ದ ಜರ್ನಿ ಅಂತೂ ಏನು ಸ್ಟಾರ್ಟ್ ಮಲ್ಪರೆ ಶುರುವಾದ 2 ವರ್ಷ ಅಂಡ್ ಯೂಟ್ಯೂಬ್ದ 2024 ಒಂದು ಚಾನಲ್ ಮಲ್ದೆ. ಸಾರಿ 2023 ಒಂದು ಚಾನಲ್ ಮಲ್ತೆ, 24 ಕೂಡ ಒಂದು ಚಾನಲ್ ಮಲ್ತೈತಿ. ಈ ಚಾನಲ್ 1.5 ವರ್ಷ ಜಾಸ್ತಿ ಆಂಡ್ ಈ ಒಂದು ಚಾನಲ್ಗೆ. ಅಂಚ 2023 ಚಾನಲ್ ಒಂಜಿ ಮಲ್ತೀನಿ. ಅಂಚ 23-25 ಮುಟ್ಟ ಯೂಟ್ಯೂಬ್ದ ಎಕ್ಸ್ಪೀರಿಯನ್ಸ್ ಅಂತೂ ಭಾರಿ ಲಾಯ್ಕ್ ಉಂಡು. ಯೂಟ್ಯೂಬ್ದ ಸ್ಟ್ರಗಲ್ ಆತೆ ಬಂಗುಂಡು ಐತ ಪಿರೋಡು ನೆಗೆಟಿವ್ ಪಾತಿರ್ನ ಗುಲುಲ್ಲೆರು. ನೆಗೆಟಿವ್ ದೊಟ್ಟುಗು ಪಾಸಿಟಿವ್
ವೈಬು ಕನಪಿನಗುಲು ಒಲ್ಲೆರ್ ನಮ್ಮ ಜೀವನಡ್ ಇಜ್ಜಿನ ಯಾ ಪನ್ಪುಜಿ ದಯಪನ್ನಗ ಹಂಚಿನಾಗಲೇ ಇರ್ದಿ ಇನಿ ಯಾನು ವಿಡಿಯೋ ಮಲ್ತೊಂದುಲ್ಲೆ ದಯಪನ್ನಗ ಒರಿ ನೆಗೆಟಿವ್ ಪಂಡೆ ಪಂದಾಂಡ ರಪ್ಪ ಅವೆನ್ಗೆ ತೊನ್ಪೆಯಾನ ಮಂಡೆಡ್ ಐಟ್ ಬೊಕ್ಕ ಸಯ್ಯಡ್ ಬೊರ್ಚಿ ಮನ್ಪೆನ ಕೆಟಗರಿಯನ್ನ ಐತಿ ಇಡೇಟ್ ಒಂಜಿ ಅಂಚ ಈ ಒಂಜಿ ನೆಗೆಟಿವ್ ಪಾಯಿಂಟ್ಸ್ ದ ನಡುಟ್ಲ ನೆಗೆಟಿವ್ ಜನಕಲ್ನ ನಡುಟ್ಲ ಪಾಸಿಟಿವ್ ಆದ ಕೆಲವೊಂದು ಜನಕ್ಕುಲು ಬರ್ಪೇರ್ತುಲೆ ಅವು ಎಂಕೊಂಜಿ ಪ್ಲಸ್ ಆದ್ ಪೋಪುಂಡವು ದಾಯಪನ್ನಗ ನೆಗೆಟಿವ್ ಮೈಂಡ್ ಆವರೆಗ್ ನಮಕ್ ಒಂಜಿ ನಿಮಿಷ ಆವುಂಡು ಅಂಚನೆ ಪಾಸಿಟಿವ್ ಮೈಂಡ್ ಬರ್ರೆಗ್ ಮಂತ್ ಮಸ್ತ್ ಭಂಗ ಉಪ್ಪುಂಡು ದಾಯಪನ್ನಗ ನಮ ಅವೇನು ನೆಗೆಟಿವ್ ಮಾತ ಬುಡ್ದು ಪಾಸಿಟಿವ್ ಆದ ಥಿಂಕ್ ಮಲ್ಪೊಡು ಬಂದಾಂಡ ಮಸ್ತ್ ಟೈಮ್ ತಾಗುಂಡು ಅಂಚ ಯಾನ ಅದು ಎರೆಗ್ಲ ಆಗಲ ಮನಸ್ಸಿಗೆ ಯಾನ್ ಬೇಜಾರು ಮಲ್ಪುಜಿ ಎಂಕ್ ಅವು ಅಭ್ಯಾಸ ನಿಜ್ಜಿ ಎನ್ನ ಮನಸ್ಸು ಬನ್ಪುಂಡು ಯಾನಾಗ್ಲೇ ಬೇಜಾರು ಮಲ್ತಂಡ ಅಗಲ್ ಏತ್ ಬೇಜಾರು ಮಲ್ತೊಂಬೇರು ಪಂದ್ ಅಂಚ ಆಯ್ನಾತ್ ಯಾನ್ ಎರೆಗ್ಲ ಏರ್ ಎಂಚಿನ ಒರರೆ ಯಾನ್ ಸಡನ್ಲಿ ರಿಯಾಕ್ಟ್ ಮಲ್ಪೆ ಕೆಲವರ್ನ ನಡುಟ್ ದಾಯಪನ್ನಗ ನಮಕ್ ತಡೆವುಜಿ ಕೆಲವೊಂಜಿ ಗಳಿಗೆ ಕೆಲವೊಂಜಿ ಪೊರ್ತು ಎಮ್ಮಂತ ಹೆವಿ ಉಂಡು ಪಾತೆರೆಗ್ ಒಂತೆ ಭಂಗ ಆವೊಂದುಂಡು ಅಂಚ ಕೆಲವೆರ್ನ ನೆಗೆಟಿವ್ ಏನ ಪಾಯಿಂಟ್ಸ್ ದ ನಡುಟ್ಲ ಇಂಕ್ ಪಾಸಿಟಿವ್ ಆದ್ ಹೆಲ್ಪ್ ಮಲ್ದೆರ್ ಮಸ್ತ್ ಜನ ಅಂಚ ಅದ್ ಯಾನಿನಿ ಯೂಟ್ಯೂಬ್ ಮಲ್ದೆ ಯೂಟ್ಯೂಬ್ ಜರ್ನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂಚ ಯೂಟ್ಯೂಬ್ ಜರ್ನಿ ಚಾಲು ಮಲ್ಪರೆ ಕಾರಣ ದಾದನ್ನಗ ಎನ್ನ ಬಾಲೆ ಕಿಂಜ ಇತ್ತೆ ಎನ್ನ ಮಗೆ ಕಿಂಜ ಇತ್ತೆ ಅಂಚ ಕಿಂಜುಪ್ಪುನಗನೆ ಯಾನ್ ಎನ್ನೊಂದಿತ್ತೆ ಇಂಕ ಮಾತೆರ್ನಲ ವ್ಲಾಗ್ಸ್ ಮಾತ ತೂವನಗ ಜೋಕ್ಲೆನ್ ಪತ್ತೊಂದು ಮಾತ ವ್ಲಾಗ್ಸ್ ಮಲ್ಪೇರ್ ಅಂಚ ಯಾಂದಾಯ ಮಲ್ಪರೆ ಬಲ್ಲಿ ಪಂದ್ ಎನ್ನ ಮಾಮಿಡ ಕೆಂಡ ಈಗ ಮಾಮಿ ಪಂಡೇರ್ ಮಲ್ಪುಲ ಮಗ ಆಂಡ ಬಾಲೆ ಒಂಚೂರು ಮಲ್ಲಾವಡ್ ಇಂದ ಪಂದಿತ್ತೆರ್ ಆಂಡ ಬಾಲೆ ಮಲ್ಲವಡ್ ಪಂದ್ ಯಾನ್ಲ ಎನ್ನಿಯೆ ಅದಾಗ ಒಂಚೂರು ಮಾಮಿಗ್ಲ ಹುಷಾರಿತ್ತಜಿ ಇಲ್ಲದಂತೆ ಪರಿಸ್ಥಿತಿ ಸರಿ ಇತ್ತಜಿ ಇಲ್ಲಡ್ ಒಂಜಿ ಜನೇರ್ಲ ಹುಷಾರಿಜ್ಜಿ ಪಂದಾಂಡ ನಮಕ್ ಅವು ಮೂಡುಪ್ಪುಜಿ ಏನ ಮಲ್ಪರೆಗ್ಲ ಮೂಡುಪ್ಪುಜಿ ಅಂಚ ಯಾನ್ಲ ಎನ್ನಂತೂ ಯಾನ್ ಎಂಚ ಬಂದಿತ್ತೆ ಮಸ್ತ್ ಜನ ಎನ್ನನು ಫಾಲೋ ಮಲ್ಪುನರಗ್ಲಿ ಸಬ್ಸ್ಕ್ರೈಬ್ ಆದ್ ವ್ಯೂವರ್ಸ್ ನಗಲೆ ಗೊತ್ತಾವು ಬುಡಂದೆ ವಿಡಿಯೋ ತೂಪಿನಗಲಿ ಯಾನ್ ಎಂಚ ಒಂದ್ ಪನ್ನಗ ಇಲ್ಲಡಿಯರ್ಲ ಹುಷಾರಿಜ್ಜಿ ಬಂದಾಂಡ ಯಾನ್ ವಿಡಿಯೋ ಮಲ್ಪುಜಿ ಯಾವು ಏಪಲಂಚನಿ ಇತ್ತೆಲ ಅಂಚ ಎನ್ನ ಮಾಮಿ ಡೆತ್ ಆಯೆರ್ ಎನ್ನ ಬಾಲೆಗ್ ಒಂಜಿ ವರ್ಷ ಆದ್ ಒಂದ್ ತಿಂಗಳಾನಗ ಮಾಮಿ ಡೆತ್ ಆಯೆರ್ ಐಡ್ ಬೊಕ್ಕ ಯಾನ್ ಎನ್ನ ಜೋಕುಲು ಈತೆ ಇಲ್ಲಡ್ ಎನ್ನ ಕಂಡನಿ ಬೇಲೆ ಪೋನಗ ಎನ್ನ ಮಗಲ್ ಅದಗ ಶಾಲೆ ಪೋಪಿನ್ ಮಾತ್ರ ಅಂಚ ಯಾನ್ಲ ಬಾಲೆಲ ರಡ್ಡೆ ಜನ ಅದಾಗ ಯಾನ್ ಎನ್ನಿಯೆ ಕುಕಿಂಗ್ ದ ವಿಡಿಯೋ ಮಲ್ಪೆ ಬಂದ್ ಅಂಚ ಅಡಿಗೆದ ಚಾನಲ್ ಓಪನ್ ಮಲ್ತೆ ಅಡಿಗೆದ ಪುದರ್ ಪಾಡಿಯೆ ಅಡಿಗೆ ಚಾನಲ್ ಐಡ್ ಬೊಕ್ಕ ವ್ಲಾಗ್ಸ್ ಮಲ್ಪರೆ ಶುರು ಮಲ್ತೆ ಅಂಚ ವ್ಲಾಗ್ಸ್ ಮಲ್ತದ್ ವಿಡಿಯೋಸ್ ಪೂರ ಪಾಡ್ ಶುರು ಮಲ್ತೆ ಐಡ್ ಬೊಕ್ಕ ಎನ್ನ ಕಂಡನಿಲ ಮಸ್ತ್ ಸಪೋರ್ಟ್ ಮಲ್ತೆರ್ ಅಂಚ ಒಂದ್ ಚಾನಲ್ ಮಲ್ತೆ ಮಸ್ತ್ ಭಂಗ ಬತ್ತೆ ರೀಲ್ಸ್ ಅವನ್ ಪೂರ ಮಲ್ತೈಟ್ ಬಟ್ ಎಂಚ ಚಾನಲ್ ಒಂಜಿ ಕೊನವೊಡು ಬೇಸಿಕ್ ಎಂಚ ಚಾನಲ್ ಡಿ ಅನುಪ್ಪೊಡು ಎಂಚ ಕೊನವೊಡು ಯೂಟ್ಯೂಬ್ ಡು ಏನೇನು ಅಪ್ಲೋಡ್ ಮಲ್ಪೊಡು ಎಂಚ ಅಪ್ಲೋಡ್ ಮಲ್ಪೊಡು ಏನ ಎಂಚಿನ ಪಂದ್ ದಾಲ ಗೊತ್ತುಜ್ಜಿ ದಾಲ ಗೊತ್ತಾ ಅಂತೇನೆ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತದ್ ಆ ಒಂದ್ ಚಾನಲ್ಡ್ ಎಂಕ್ ಮಸ್ತ್ ಭಂಗಾಂಡ್ ಮಾನಿಟೈಸೇಷನ್ ಪೂರ ಮಲ್ಪರೆ ಆತಿನಿಜ್ಜ ಚಾನಲ್ಡ್ ದಾಯಪನ್ನಗ ನಮಕೊಂಜಿ ಯೂಟ್ಯೂಬ್ ಚಾನಲ್ ಮಾನಿಟೈಸ್ ಆವೊಡ್ ಬಂದಾಂಡ 1,000 ಸಬ್ಸ್ಕ್ರೈಬರ್ 4,000 ಗಂಟೆ ರನ್ ಆವೊಡು ಆ 4,000 ಗಂಟೆ ರನ್ ಆಂಡ್ ಐಡ್ ಬೊಕ್ಕ ಮೇಲ್ ಬರ್ಪುಂಡು ಆ ಮೇಲ್ಗ್ ಅಪ್ಲೈ ಮಲ್ಪರೆ ಪೂರ ಒಪ್ಪುಂಡು ಮಾನಿಟೈಸೇಷನ್ ಆಪುಂಡು ಐಡ್ ಬೊಕ್ಕ ಡಾಲರ್ ಪಂದ್ ಐಡ್ ಬೊಕ್ಕ ಆಡ್ಸೆನ್ಸ್ ಪಿನ್ ಕಾಸ್ ಪಂದ್ ಬರ್ಪುಂಡು ಅಂಚ ಯೂಟ್ಯೂಬ್ದ ಓಲ ಗೊತ್ತಿ ಯಾನ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪರೆ ಪೋದು ಕೆಟ್ಟ ಉಂಡೆ ಐಡ್ ಬೊಕ್ಕ ಯಾನ್ ಎನ್ನಿಯೆ ನನನ್ ಚಾನಲ್ ಮಲ್ಪೆ ಒಂದು ಉಪ್ಪಡ ಹೀಗೆ ನನಂಚು ಈ ಚಾನಲ್ ಬುಡ್ಕ ದಾಯಪನ್ನಗ ಐಟ್ ವರ ತುಳುಟು ವರ ಕನ್ನಡಡ್ ವರ ತುಳುಟು ಇಂಚನೆ ಪಾತೆರನ್ ಬತ್ತೆ ಒರ ಕನ್ನಡಡ್ ಪಾತೆರ್ನು ಕೆಲವರು ತುಳುಟು ಪಾತೆರ್ಲ ಅನ್ಪಿನಿ ಕೆಲವರು ಕನ್ನಡಡ್ ಪಾತೆರ ಆಪುಜಿ ಅನ್ಪಿನಿ ಓರಾಮ ಇಂಕೊಂಜಿ ಕಿರಿ ಕಿರಿ ಪಸ್ದೆ ಪೋಂಡು ಐಡ್ ಬೊಕ್ಕ ಒಂದ್ ನಿಮಿಷ ನೀರ್ ಪರ್ದ್ ಬರ್ಪೆ ಅವೇಡ್ ಬೊಕ್ಕ ಯಾನ್ ಕುಡಂಜಿ ಚಾನಲ್ ಓಪನ್ ಮಲ್ತೀನಿ ಅವು ಚಾನಲ್ ಉಂದೆ ಇತ್ತೆ
ನಿಗುಲು ತೂಪಿನನೆ ಅಂಚ ಈ ಚಾನಲ್ ಇಂಕೊಂತೆ ಕೈ ಪತ್ತಾರೆ ಸುರಾಂಡ್ ಅಂಚ ಚಾನಲ್ದ ಪುದರ್ಲ ಲಾಯ್ಕೊಂಡು ಬಂಡೇರು ಈ ಒಂಜಿ ಚಾನಲ್ಡ್ ಎಂಚೆ ನನ್ನ ವೀಡಿಯೋ ಮಲ್ಪೊಡು ಎಂಚೆ ನನ್ನ ವೀಡಿಯೋ ಪಾಡೋಡು ಎಂಚನೆತ್ತ ಬೇಸಿಕ್ ಎಂಚ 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 ಪಂದ್ ನಾನು ಈ ಚಾನಲ್ಡ್ ಕಲ್ತೆ ಅಂಚ ಫಸ್ಟ್ ಯೂಟ್ಯೂಬ್ ಕಲ್ಪಂದಿನ ಮಾತ ಕಲ್ತೆ ಈ ಒಂಜಿ ಚಾನಲ್ಡ್ ಅಂಚ ಈ ಒಂಜಿ ಚಾನಲ್ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಪಂದದಿಯೆ ಅಂಚ ತುಳುಟೆ ವ್ಲಾಗ್ಸ್ ತುಳು ಟಾಕ್ಸ್ ತುಳುಟೆ ಪಾತೆರ ಸುರು ಮಲ್ತೆ ಈಗಲ್ಲ ಮಾತಿರ್ನಲ್ಲ ಆಶೀರ್ವಾದಡ್ ಯೂಟ್ಯೂಬ್ ಮಲ್ತೆ ಅಂಚ ಯೂಟ್ಯೂಬ್ ಮಾನಿಟೈಸೇಷನ್ ಆಂಡ್ 1,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಲ್ತೆ 4,000 ಗಂಟೆ ವಾಚ್ ಅವರ್ಸ್ ಕಂಪ್ಲೀಟ್ ಮಲ್ತೆ 1 ವರ್ಷದ ಉಲೈ 1 ವರ್ಷದ ಉಲೈಡ್ ಈ ಒಂಜಿ ಟಾರ್ಗೆಟನ್ನು ಕಂಪ್ಲೀಟ್ ಮಲ್ಪೋಡು ನಮ್ಮ ಮುಗಿಪೋಡು 1 ವರ್ಷದ ಉಲೈ ಮಾತ್ರ ಆಯ್ಡ್ ಬೊಕ ಆಪುಜಿ ಅಂಚ 1 ವರ್ಷದ ಉಲೈಡ್ ಈ ಒಂಜಿ 1,000 ಸಬ್ಸ್ಕ್ರೈಬರ್ 4,000 ವಾಚ್ ಅವರ್ಸ್ ಮಾತ ನೆಗೆಟಿವ್ ಜನಕ್ಲೇನು ಪತ್ತೊಂದು ಪಾಸಿಟಿವ್ ಎನರ್ಜಿನ ಪತ್ತೊಂದು ಕಂಪ್ಲೀಟ್ ಮಲ್ತೆ ದೈವ ದೇವನ ಆಶೀರ್ವಾದಡ್ ದಯಪನಾಗ ಹೆಂಗೆ ಕೊಂಚ ಆಸೆ ಇತ್ತಂಡು ಈ ಚಾನಲ್ ಏತ್ ಮಾತ್ರ ಎಲ್ಲ ಬುಡ್ರೆ ಬಲ್ಲಿ ಆನೆಂದು ಅಂಚ ವರ ಎನ್ನ ಮೆಗ್ಗೆನ ಡೆತ್ ಆನಾಗ ಡ್ರಾಪ್ ಮಲ್ದಿತ್ತು 2 ವರ್ಷ ಬೊಚ್ಚಿಂದು 2 ತಿಂಗಳು ಬೊಚ್ಚಿಂದು ಆಯ್ಡ್ಬಕ್ಕ ಬುಡ್ದೇ ಬುಡ್ಕಂದೆನ್ನೆ ಆಯ್ಡ್ಬಕ್ಕ ಇಂಚನೆ ಪಾಸಿಟಿವ್ ಆದ ಎಂಕ್ ಸಪೋರ್ಟ್ ಮಲ್ತಿರು ಮಸ್ತ್ ಜನ ಈ ದಾಯಗ್ ಇಂಚ ಚಾನಲ್ನ ಸ್ಟಾರ್ಟ್ ಮಲ್ತದ ಒಂಜಿ ಹೋಪ್ ಪತ್ತೊಂದು ಒಂಜಿ ಭರವಸೆ ಪತ್ತೊಂದು ಈ ಚಾನಲ್ನ ಓಪನ್ ಮಲ್ದ ಪಂದಾಂಡ ಈ ಚಾನಲ್ ದಾಯಗ್ ಅಡೆಗೆ ಸ್ಟಾಪ್ ಮಲ್ತದಲ್ಲ ಯೂಟ್ಯೂಬ್ ಜರ್ನಿ ಈ ಮಲ್ಪೊಡು ಈ ಸ್ಟಾಪ್ ಮಲ್ಪರೆಗ ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಲ್ದಿನಿ ಅಂಚ ಇಂಚ ಇಂಚ ಅಂಚ ಬಂದು ಎಂಕ್ ಪಾಸಿಟಿವ್ ಆದ ಸಪೋರ್ಟ್ ಮಲ್ತೀರು ಐಡ್ ಬಕ್ಕ ಕೂಡ ವೀಡಿಯೋಸ್ ಪಾಡಸು ಮಲ್ತೆ ಮೆಗ್ಗಿನ ಡೆತ್ ಆಯ್ ಬಕ್ಕ ಪಾಡ್ನ ಅಂಚಿನ ವೀಡಿಯೋ ಲಾಯ್ಕ್ ಮಲ್ಪರ ಸುರಾಂಡ್ ದಾಯಪನ್ನಾಗ ನಮ್ಮ ಉಡಾಳ್ಡಿ ಏತು ಬೇಜಾರಿತ್ತಂಡಲ್ಲ ನಮ್ಮ ವೀಡಿಯೋದ ಎದುರುಡು ತೆಲ್ತದೆ ಪಾತ್ರೆಡ ಆಪುಂಡು ದಾಯಪನ್ನಾಗ ನಮ್ಮ ತೆಲ್ತದ ಪಾತ್ರೆಡ ಮಾತ್ರ ಎದುರುದಿತ್ತಿನ ಎಲ್ಲ ತೆಲ್ಪುನು ನಮ್ಮ ಬುಲ್ತದ ಪಾತ್ರೆಡ ಎದುರುದ ಮನಸ್ಸೆಲ್ಲ ಬೇಜಾರಾಪುಂಡು ಅದಕ್ಕೋಸ್ಕರ ಇನಿ ಅಂತೂ ಮಸ್ತ್ ತೆಮ್ಮ ಉಂಡು ದಾಯಪನ್ನ ಕಾಂಡೆ ತಾರೀಕು ಎಣ್ಣೆ ಪಾಡ್ದು ಮೀಯೆ ಇನ್ನು ಆಟಿದ ಸಂಕ್ರಾಂತಿ ನೆತ್ತಲ ನೆರ್ದುಮ್ದಲ ಒಂಜಿ ವೀಡಿಯೋ ಮಲ್ದೆ ಆಟಿದ ಸಂಕ್ರಾಂತಿದ ವೀಡಿಯೋ ಮಲ್ದೆ ಪೂರ ವೀಡಿಯೋ ಮಲ್ದೆ ಪಾಡೋಡು ಅವೆಲ್ಲ ಅಂಡ್ ಇನ್ನಿತ ಒಂಜಿ ಟಾಪಿಕ್ ಬೇತೆ ಅದಕ್ಕೋಸ್ಕರ ದೊಡ್ಡಗೆ ಮುಂದೇನು ಪಾಡೋದು ಇಜ್ಜಿ ಅಂತ ಅಡ್ಜಸ್ಟ್ ಮಲ್ಪಲೆ ನಾ ವಾಯ್ಸ್ ಗಡಿ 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 ಮಸ್ತ್ ಕಿರಿಕಿರಿ ಅವನು ತೆಮ್ಮಾಡು ಅಂಚ ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಲ್ತೀನಿ ಎನ್ನ ಖುಷಿಟೆ ಅಂಚ ಪೊಪ್ಪನ ಡೆತ್ತಾಂಡ್ ಪೊಪ್ಪನೆಲ್ಲ ಡೆತ್ತಾಂಡ್ ಐಡ್ ಬೊಕ್ಕಲ ಪೊಪ್ಪಗ ಹುಷಾರ್ದ ಅಂತಿನದೆಲ್ಲ ಮಸ್ತಿನ ಒಂಜಿ 2 ತಿಂಗಳು ವೀಡಿಯೋನೆ ಪಾಡ್ದಜ್ಜಿ ಆನ್ ಅಂಚ ಮಾತ ಎನ್ನ ಕತೆ ಇತ್ತೆ ಒಂಜಿ ದಾದ ಅನ್ಪೆನ್ನಗ ಯೂಟ್ಯೂಬ್ದ ಪೇಮೆಂಟ್ ಏತ್ ಬರೋಂದುಂಡು ಇಂದು ಮಾತಿರ್ನಲ ನಿಗಲ ಡೌಟ್ನೆ ಅನ್ನ ಕ್ಲಿಯರ್ ಮಲ್ಪೋಡ ಒಲ್ಲೆ ದಾಯ ಪನ್ನಾಗ ಯಾನ್ ಯೂಟ್ಯೂಬ್ದ ಪೇಮೆಂಟ್ ಬರ್ಪುಂಡ ಯಾನ್ ನಿಗಲೆಡ ಪಂತುವೆ ದಾಯ ಪನ್ನಾಗ ಎಂಕೀತ್ ಸಪೋರ್ಟ್ ಮಲ್ತನುಲ್ಲರು ನಿಗುಲು ಈತ್ ಸಪೋರ್ಟ್ ಮಲ್ಪುನಾಗ ಯಾನ್ ಪೇಮೆಂಟನ್ನು ಪತ್ತೊಂದು ಖರ್ಚು ಮಲ್ಪುವೆನೆ ಇಜ್ಜಿ ಆ ಪೇಮೆಂಟ್ ಬತ್ತಿನದಾಗ ಖಂಡಿತವಾದ್ಲ ನಿಗಲೆ ಪನ್ಪೆ ಯೂಟ್ಯೂಬ್ದಂತು ಪೇಮೆಂಟ್ ಇದ್ದ ಮುಟ್ಟ ಬೈದ್ಜಿ ಯೂಟ್ಯೂಬ್ದ ಪೇಮೆಂಟ್ ಬರ್ಪಿನಂತೂ ಆತ ಸುಲಭ ಇಜ್ಜಿ ನಿಗಲ್ನ ಸಪೋರ್ಟ್ ಎಂಕ್ ಬೋಡು ಅದಾಗ ಎಂಕ್ ಯೂಟ್ಯೂಬ್ದ ಪೇಮೆಂಟ್ ಬರ್ಪುಂಡು ದಾಯಪನ್ನಾಗ ನಿಗುಲು ಒಂಜಿ ಸಪೋರ್ಟ್ ಮಲ್ತೊಂದಿತ್ತರಡ ಮೊಲ್ಲ ಒಂಜಿ ಮಾತೆರ್ಲಕ್ಕಲಿ ಪೇಮೆಂಟ್ಗೆ ತೊನೋಡು ಇಂದು ನಿಗಲ್ನ ಒಂಜಿ ಸಪೋರ್ಟ್ ಇತ್ತಂಡ ಖಂಡಿತವಾದ್ಲ ಎಂಗ ಪೇಮೆಂಟ್ ಬರ್ಪು ನಿಗಲ್ನ ಆಶೀರ್ವಾದ ಇತ್ತಲ್ಲ ಎಂಕ ಆತೆಯಾವ್ ಅಂಚ ಆ ಪೇಮೆಂಟ್ ಬರ್ತಿನ ಯಾನ್ ನಿಗಲೆ ಖಂಡಿತವಾದ್ಲ ಯಾನ ನಿಗಲೆಗ್ ಖಂಡಿತವಾದ್ಲ ಪನ್ಪೆ ನಿಗಲವಿನ ಎನ್ನುನೆ ಒಚ್ಚಿ ಯಾನ್ ಪೇಮೆಂಟ್ ಬರ್ಪಿನ ಎಂದ ಎಂಗದಿ ಇದು ಯಾನ್ ವ್ಲಾಗ್ಸ್ ಮಲ್ತೊಂದೆ ಒಲ್ಲೆ ಪಂದ್ ಅಂಚ $10 ಕಂಪ್ಲೀಟ್ ಮಲ್ದೆ
$10 ಕಂಪ್ಲೀಟ್ ಆಯ್ ಬಕ್ಕ ಗೂಗಲ್ಡ್ ಇಮೇಲ್ ಬರ್ಪುಂಡು. ಇಮೇಲ್ ಮಾತ ನಮ್ಮ ಪ್ಯಾನ್ ಕಾರ್ಡ್ ಅವು ಒಂದು ಮಾತ ಕೆಲವೊಂಜಿ ID ವೆರಿಫಿಕೇಶನ್ ಉಪ್ಪುಂಡು ಅವು ಪೂರ ಮಲ್ತಾಯಿ ಬೊಕ್ಕದ ಪ್ರಾಸೆಸ್ ಬ್ಯಾಂಕ್ ಡೀಟೇಲ್ಸ್ ಮಾತ ಕೊರ್ರೆಪ್ಪುಂಡು. ಅವು ಕೊರ್ರೆಗ್ $100 ಕೈತಲ ಆವೊಡಿಗೆ ಅಂಚ $100 ಕೈತಲ ಆವೊಂದಿಜ್ಜಿ ಅಂತೆ ವೀಡಿಯೋನು ನಡು ಮಲ್ಪಂದೆ ಬುರ್ತೆ ಅಂಚ ಅದು ಎಂಕ್ $100 ಕಂಪ್ಲೀಟ್ ತೋರ್ತ ಮಲ್ದಿವಿನ ದಾನೆ ಅಂಚೆ ಎನ್ನನೆ ಒಂತೆ ನೆಗ್ಲೆಕ್ಟ್ ಒಂತೆ ಎನ್ನ ಪರಿಸ್ಥಿತಿ ಒಂತೆ ಸರಿದ ಅಂತೆ $100 ಕಂಪ್ಲೀಟ್ ಮಲ್ಪರೆ ಆತುಜಿ ಅಂತೂ ಕಂಪ್ಲೀಟ್ ಆಯ್ ಬೊಕ್ಕ ಕೈಡ್ ಕಾಸು ಬರ್ಪುಂಡು. ಒಡೆಯೆಲ್ಲ ಬೋಪುಜಿ ನಮ್ಮ ಬಂಗ ಉಂಡತಿ ಒಡೆಯೆಲ್ಲ ಬೋಪುಜಿ ನಿಗುಲು ಕೊರ್ತಿನಂಚಿನ ಮೋಕೆಲ್ಲ ಒಡೆಯೆಲ್ಲ ಬೋಪುಜಿ ನಿಗಲ್ನ ಎಡ್ಡೆ ಜನಕಲ್ನ ಎಡ್ಡೆ ಮನಸ್ಸು ಎಡ್ಡೆ ಆಶೀರ್ವಾದ ಏಪಲ ಎಡ್ಡೆ ಆಪುಂಡು ನನೂರಿಯಾಗ ಅಂಚ ನಮ್ಮೋರಿಯಾಗ ಎಡ್ಡೆ ಮಲ್ತ ಪಂದಾಂಡ ನಮ್ಮಕ್ಲ ಕೊಡೋರಿ ಎಡ್ಡೆ ಮಲ್ಪೆಗೆ ಅಂಚೆ ಎನ್ನ ದಿನಾಲ ಇತ್ತೆ ಒಂಜಿ ರಾಧಾನ್ ಪೆನ್ನಗ ಎನ್ನ ವೀಡಿಯೋಡು ರಡ್ಡ್ ದಿನಾರ್ದಿಂಚಿ ಕಮೆಂಟ್ದ ತಿರ್ತಡ್ ಕಮೆಂಟ್ದ ಜಾಗಡ್ ನಿಗು ಲೈಕ್ ಕೊರ್ರೆ ಪೋನಗ ಹೈಪ್ ಬಂದ್ ಬರ್ಪುಂಡು. ಹೈಪ್ ಬೊಕ ಪಾಯಿಂಟ್ಸ್ ಪಾಡ್ಲೆನ್ ಬರ್ಪುಂಡು ಒಂಜಿ 420 ಪಾಯಿಂಟ್ಸ್ ಏನ 3.8K ಪಾಯಿಂಟ್ಸ್ ಏತ ಪಾಯಿಂಟ್ಸ್ ನೆಕ್ ಆಡ್ ಮಲ್ಪಲೆ ಬರ್ಪುಂಡು. ಅಂಚ ಉಂಡೆಂಚಿನ ಪಂದ್ ಮಸ್ತ್ ಜನ ಎನ್ನುದಾರೆ ದಾಯಪ ನಂಗೆ ಒಂದು ನಿಗಲೆ ಗೊತ್ತುಜ್ಜಿ ಅಂಚ ಹೆಂಗ್ ಗೊತ್ತುಂಡ ಅದಕ್ಕೋಸ್ಕರ ನಿಗಲೆ ಪನ್ಕ ಬಂದು ಆ ಒಂಜಿ ಹೈಪ್ ಪಂದ್ ಬರ್ಪುನತಿ ಐಟ್ ಪಾಯಿಂಟ್ಸ್ ಪಾಡ್ದತ್ತನ ಪಾಡ್ಲೆ ಆ ಪಾಯಿಂಟ್ಸ್ ಎಂಕ್ಲೆ ಕಾಸೆಂದು ಬರ್ಪುಜಿ ಬಟ್ ನಿಗುಲ್ ಪಾಡ್ನಂಚಿನ ಪಾಯಿಂಟ್ಸ್ ಇಂಕ್ ಏತ ಜನ ಸಪೋರ್ಟ್ ಮಲ್ತೊಂದುಲ್ಲೆ ಪಂದ್ ಹೆಂಗ್ ಗೊತ್ತಾಪುಂಡು ಅಂಚ ಪಾಯಿಂಟ್ಸ್ ಪಾಡ್ಲೆ ಲೈಕ್ ಕೊರ್ಪಿನ ಕೋಡಿ ಹೊಡ್ಚಿ ಲೈಕ್ ಕೊರ್ನಾಗ ಮಲ್ಲೆ ಕಾಸು ಬರ್ಪುಂಡು ಹಿಂಗೆ ಲೈಕ್ಡ್ ಮಾತ ಕಾಸು ಬರ್ಪಿನತ್ ಹಿಂಗೆ ವ್ಯೂಸ್ ಬಲ್ತನ ಮಾತ್ರ ಒಂಜೊಂಜಿ ವೀಡಿಯೋಡು 1,000+ ವ್ಯೂಸ್ ಬಲ್ಪೊಡು ಅದಾಗ ಮಾತ್ರ ಐಟ್ ಕಾಸು ಬೂರ್ನು ಡಾಲರ್ ಬೂರುನು ಅವು ಬುಂಡ ಲೈಕ್ಗ್ಲ ಕಮೆಂಟ್ಗ್ಲ ದಾಲ ಸಂಬಂಧ ಇಜ್ಜಿ ನಿಗುಲು ಎಡ್ಡೆ ಕಮೆಂಟ್ ಪಾಡ್ಯಡ ಐಟ 4 ಜನ ಎಡ್ಡೆ ಪಾಡ್ವೆರ್ ಅವೇ ಒಂಜಿ ಜನ ಒಂಜಿ ಬ್ಯಾಡ್ ಕಮೆಂಟ್ ಹಾಳು ಕಮೆಂಟ್ ಇರ್ಲ ಕೊಂಕು ಪಾತಿರ್ನ ಪಾಡ್ಯರಡ ಐಕೆ ನಾ ಒಂಜಿ 10-20 ಜನ ಲೈಕ್ಸ್ ಕೊರೊಂದು ಕೂಡ ಐಕೊಂದು 100 ಕಮೆಂಟ್ ಪಾಡ್ವೆರ್ ಅಂಚ ನಿಗಲೆ ಎಡ್ಡೆ ಪಾಡುವರ ಹಾಳು ಪಾಡುವರ ನಿಗಲೆ ಬುಡ್ತಿನ ಅಂಚ ಈತೆ ಪಂಡ್ರೆ ಯಾನು ತೂಪೆ ಪನ್ನಗ ವಿಡಿಯೋ ಅಂತೂ ಲೆಂತ್ ಆಂಡ್ ಬಟ್ ಯಾನು ಈ ಒಂಜಿ ವಿಡಿಯೋ ಮಲ್ಪೊಡೆ ಪಾಡೋಡೆ ಬಂದು ಏಪರ್ದಿಂಚಿ ಎನ್ನೊಂದಿತ್ತೆ ಅಂಚ ಎನ್ನ ಪೇಮೆಂಟ್ ಬೈತನ ಪಂದ್ ಎನ್ನ ದಿನಗಲೆಗ್ ಇನಿ ಉತ್ತರ ತಿಕ್ಕದನ್ ಪಂದ್ ಎನ್ನುವೆ ಅಂಚ ಈ ಒಂಜಿ ವಿಡಿಯೋನ ಮುಗಿತಂದುಲ್ಲೆ ಎನ್ನ ವಿಡಿಯೋ ತೂದು ಇದ ಮುಟ್ಟ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸಲ್ಮೇಲು ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ.